ಸುರು 30 ಸಡಿ ಎಂಕಾದ ಮೂಲು ಫಸ್ಟ್ ಮ್ಯಾಡ್ ನಾವ್ ಎರ್ದ ಅದೇ ಕರೆಕ್ಟ್ ಪಾರಾದನ ಏರು ಗಿಡ ಆಯ್ತು ಫಸ್ಟ್ ಮ್ಯಾಡ್ಲೆ 22 ವರ್ಷ ಅಪ್ಪಾಗ ಅವು ಎಂಕ್ ತಿಕ್ಕದನತ್ ಈ ಊರ್ದ ದೇವೇರೆಗ್ ಎನ್ನ ಊರ್ದ ದೈವಲೆಗ್ ಎನ್ನ ಊರ್ದ ಜನಕ್ಕುಲೆಗ್ ಏರು ಸಾಂಕುನ ದನಿಕುನ್ನಾಕ್ಲೆಗ್ ಬೊಕ್ಕ ತೂವರ ಬತ್ತನಾಗ ಅಭಿಮಾನಿನಾಕ್ಲೆಗ್ ಎನ್ನ ಪಪ್ಪ ಒಂದಿನ ಎಂಕ್ಲ 60 ಕಂಬ್ಲಾಡ್ ಏನ ಗಿರಿಪಾಯರ ಅಪ್ಪಾಗ ಏನ 20 ವರ್ಷದ ಆನೆ ಎನ್ನ ಸೆಮಿಟ್ ದಕ್ಕದ್ ಬೋಂಡು ಏನಾಡ್ದೇರು ಸ್ವಂತ ಏರುಲ ಎತ್ತಿನ ಎಂಕಲ್ಡ ದುಂಬುಡ್ದೆ ಎನ್ನ ಪಪ್ಪ ಮರನ್ ತೀರಿಯರು ತೀರ್ನಾಗದ ಮಂಡ್ಯರ್ ಬಂಡ ಏರು ಮಾರ ಬಲ್ಲಿ ಕಂಬ್ಲಾಡ್ ಏರು ಜಪ್ರೋಡು ಕಂಬ್ಲದ ಮಣ್ಣೆ ಬೇತೆ ಆ ನೀರ್ಲ ಬೇತೆ ಐಕಿತ್ತನ ಹತ್ತು ಧರ್ಮಲ ಉಂಡು ಲಾಜ್ ಎರ್ಲುಲ್ಲ ಎಂಕಲ್ದ ಈರ್ನ ಇರ್ಬಾರ್ದು ಎಣ್ಣೆ ಇರ್ಬಾರ್ದು ಗಿಡ ಅದನ್ನತ್ ಜೋಡಿಡೆ ಅನ್ನ ಅಲ್ಪ ಫಸ್ಟ್ ಹಾಕುದು ಎಂಕ್ ತಿಕ್ಕದ ಬಂಗಾರ ಮಸ್ತ್ ಉಂಡು ಇತೇನೆ ಕೆಕ್ಕಿಲ್ ಬಾಡ್ರ ಬಂಗಾರಲ್ಲ ಉಂಡೆ ಆ ಬಂಗಾರಕ್ಕೆ ಬೇಕು ಅಂಚೆ ಗೊತ್ತಾಪ ನನ್ನ ಬಾಡಿ ಅಂಚೆ ಉಂಡು ಅಕ್ಕ ಜವಣರ ಏನ ಬಂಡ ಒಂಜಿ ಕಂಬಳ ಎರು ಗಿಡ ದುಡ್ಲ ಕೊರ್ಪೇರೆ ಅಕ್ಕ ಪುದಾರ್ಲ ಉಂಡು ಆ ಪುದಾರ್ನ ಒರ್ತೊಂದು ಬರ್ಪಣ ಉಂಡತಿ ಬಾರಿ ಮಲ್ಲ ಧರ್ಮ ಕಂಬಳಂದ್ ಮನ್ಪುಣ ಏನ ಗೊತ್ತು ಆ ಕಂಡದ ನೀರು ಅಮೃತ ಈ ಕರೆತ ನೀರು ಪಡಿಕೆ ಮಾಯ್ಪುಣಿಯರು ಅಂಬಿಪಾಡುಂಡು ಅವೇ ನೀರು ಎಂಕುಲು ಬರ್ತಾ ಕಾಯಿಲೆ ಬರ್ಪಣ ಇತ್ತು ನಾವು ಎಂಕು ಬರೋಡಿತ್ತು ನಮ್ಮ ತುಳುನಾಡದ ಮಣ್ಣದ ಪುಗಾರ್ತದ ಜನಪದ ಕ್ರೀಡೆ ಕಂಬಳ ಲೋಕೊರ್ಮೆ ಸುದ್ದಿ ಮಂತೊಂದು ಪುನಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಏತೇತೋ ಸಿನಿಮಾ ನಟರೆಗ್ ಹೀರೋ ಪಂಡು ದಾಖಲ ಪಿರೌಡು ಪೋಂದುಪ್ಪುವ ಆಂಡ ನಮ್ಮ ತುಳುವ ಮಣ್ಣದ ನಿಜವಾಯಿನ ಹೀರೋ ಲೈನ್ ಅಂಚಿತಿನ ಈ ಕಂಬಳದ ಪಿರೌಡು ಪುನಂಚಿತ್ತಿನ ಶಕ್ತಿಲೇನು ಪಾತೆರ್ಪವು ನೀ ಪಂಡ ಎಂಕ್ಲೆಗ್ ನಿಜವಾದ್ಲ ಬಾರಿ ಖುಷಿ ಅವನುಂಡು ಎಸ್ ಇತ್ತೆ ಎಂಕಲ್ ನೊಟ್ಟುಗು ಅಜಿಪ್ಪ ವರ್ಷದ ಜವನೆ ರವಿಕುಮಾರ್ ಅಳದಂಗಡಿ ನಮ್ಮೊಟ್ಟುಡುಲ್ಲೇರು ಬಲೆ ಅರೇನು ಪಾತೆರ್ಪಗ ಅಣ್ಣ ನಮಸ್ಕಾರ ಇರೇನು ಪಾತೆರ್ಪವಡು ಪಂಡ ಇರೇನು ತೂನಾಗನ ಎಂಕ್ಲೆಗ್ ಮಸ್ತ್ ಖುಷಿ ಮಸ್ತ್ ಪೆರ್ಮೆ ಹಾಪುಂಡು ದಯಪಂಡ ಈ ಒಂಜಿ ತುಳುನಾಡದ ಮಣ್ಣದ ಒಂಜಿ ಪುಗಾರ್ತಿದ ಕಲೆ ಅವು ನಮ್ಮ ಜೀವಡು ರಕ್ತಡುಪ್ಪುನನ್ ಚಿತ್ತಿನ ಒಂಜಿ ಕಲೆ ದಯಪಂಡ ನಮ್ಮ ಮಣ್ಣದ ಕಲೆ ಅವು ಬೇತೆ ಬೇತೆ ಕಟ್ಟಿಟ್ಟು ನಮ್ಮ ಬೇತೆ ಬೇತೆ ಕಲೆಕ್ಲೇನು ತೂಂಡಲ್ಲ ನಮ್ಮ ತುಳುವ ಮಣ್ಣದ ಕಲೆನು ದೆರ್ತು ಪತ್ತಿನ ಕಲೆ ನಿಕುಲು ಕಂಬಳಡು ಎಲ್ಲಿಯ ಪ್ರಾಯಡ್ದೆ ಇರೇನು ತೊಡಗಿಸ ಒಂದು ಐತೆ ಅಜಿಪ ವರ್ಷದ ಲಕ್ಕಟ ಜವನ್ ಏಂದಿ ಅನ್ಪಂಡೆ ದಯಪಂಡ ಇರೇಗ ಅಜಿಪ ವರ್ಷ ಅಂದ್ ಪಂಡ ಎಂಕೇರ್ಲಕ್ಕೇನು ಬೇರೆ ದಾದಪನೊಂದುಲ್ಲ ಒಂದು ಅಣ್ಣ ಕಂಬಳ ಈ ಪುತ್ತೂರ್ದ ಮಣ್ಣದ ಈ ಮಾಲಿಂಗೇಶ್ವರನ ಎದುರುಡು ನಡಪುನ ಚಿತ್ತಿನ 32ನೇ ವರ್ಷದ ಪುಗಾರ್ತದ ಕಂಬಳಡಿ ಇರು ಪಾಲು ಪಡೆಯೊಂದುಲ್ಲರು ಕಂಬಳದ ಬಗೆಟ್ ಈರ್ನ ಒಂಜಿ ಪಾತೆರಕ್ಕೆ ಏನರೆ ಎಂಕುಲು ಆಸೆ ಮಂತೊಂದುಲ್ಲ ಅಣ್ಣ ಈ ಕಂಬಳಡ್ ಇದು 30 ವರ್ಷ ನೀರು 32 ವರ್ಷ ಸುರು 30 ವರ್ಷ ಎಂಕಾದ ಮೂಲು ಫಸ್ಟ್ ಮ್ಯಾಡ್ಲ್ ನಾವೆರ್ದ ಯಪ್ಪ ಒಂದೇ ಕರೆಕ್ಟ್ ಸುರುತ ಮ್ಯಾಡ್ಲ್ ನಾವೆರ್ದ ಫಸ್ಟ್ ಮ್ಯಾಡ್ಲ್ ಮುಲ್ತ ಈ ಊರ್ದ ದೇವೇರ್ ಬಂಡ ದಾಯ್ತಾನೆ ನಂಜಿ ಪುಣ್ಯೋಡು 34 ಜೊತೆ ನಾವೆರ್ದ ಮಲ್ಲ ಇರ್ಲಿತ್ತ ಯಾನ್ ಬೊಡ್ಚವನ ಏರು ಗಿಡ ಪಾರಾದನ ಏರು ಗಿಡ ಆಯ್ತು ಫಸ್ಟ್ ಮ್ಯಾಡ್ಲ್ ಅವು ಕದ್ರಿ ಶೇಷ ಪೂಜೆ ಇರ್ಲ 36 ಜೊತೆ ನಾವೆರ್ದ ಮಲ್ಲ ಅಪ್ಪಗ ಇರೆಗ ಇತ್ತೆ ಅಜಿಪ ವರ್ಷ ಅಂಡ ಅಪ್ಪಗ 25 ವರ್ಷ ಆದಿತ್ತು 22 ವರ್ಷ ಅಪ್ಪಗ ಸುರುಟು ಎಂಕ್ ಮ್ಯಾಡ್ಲಾನ ಗಿಡ ಬಣ್ಣ ಸುರುತ ಮ್ಯಾಡ್ಲ ಅವೇ ಐದು ಪಕ್ಕ ಪೆರಂಗಾಲ್ಗೆ ಬಾಯನು ಕಕ್ಕೆ ಬದ ಬಾಬು ಹೆಂಗೆ ಕಪ್ಪಗಳು ಬಾಡಿ ಅಲ್ಲ ಅಡೆ ಪೋಣ 23 ವರ್ಷ ಆದಿತ್ತು ಅಲ್ಲ 5 ವರ್ಷ ಎರುಗಿಡದೆ ಅಜ್ 40 ಫಸ್ಟ್ 2 ಸೆಕೆಂಡ್ ಅವು ಎಂಕ್ ತಿಕ್ಕದನತ್ ಎನ್ನ ಈ ಊರ್ದ ದೇವೇರೆಗ್ ಬೊಕ್ಕ ಎನ್ನ ಊರ್ದ ದೈವಲೆಗ್ ಎನ್ನ ಊರ್ದ ಜನಕ್ಕುಲೆಗ್ ಎನ್ನ ಅಪ್ಪ ಅಮ್ಮಗ್ ಎನ್ನ ಊರ್ದ ಮಾತ ಜನಕ್ಕುಲೆಗ್ ಏರು ಬುಡುಪುನಾಕ್ಲೆಗ್ ಬೊಕ್ಕ ಎನ್ನೊಟ್ಟು ಬತ್ತನಾಕ್ಲೆ ಅಭಿಮಾನಿನಾಕ್ಲೆಗ್ ಏರು ಸಾಂಕುನ ದನಿಕುನ್ನಾಕ್ಲೆಗ್ ಬೊಕ್ಕ ತೂವರ ಬತ್ತನಾಗ ಅಭಿಮಾನಿನಾಕ್ಲು ಏನಡ ಪ್ರೀತಿ ಇತ್ತಿನದಾನ ಆ ಪ್ರೀತಿ ಇರ್ದಾರ ಏನ್ ಮ್ಯಾಡ್ ಮಾಡ್ತದ ಗೊತ್ತಾನ ಅದೇ ಆಶೀರ್ವಾದ ಈ ಒಂಜಿ ಕಂಬಳದ ಪೊಲೋ ಬತ್ತಿನ ಎನ್ನ ಪಪ್ಪಡ ಇರ್ಲಿತ್ತ ಎನ್ನ ಪಪ್ಪ ಒಂದಿನ ಎಂಕ್ಲ 60 ಕಂಬಳಡ್ ಏನಡ ಗಿರಿಪಾಯರ ಅಪ್ಪಾಗ ಏನ 20 ವರ್ಷದ ಅಜ್ಪ ಜೊತೆ ನಾವೆರ್ದ ಎಲ್ಯ ಏರು ಒಂದು ಲೀಡ್ ಕಂಬಳ ಬೇತೆ ಏರು ಅವಕಾಶ ಇಜ್ಜಾಂಡು ಆನೆಯನ್ನ ಸೆಮಿಟ್ ದಕ್ಕದ್ ಬೋಂಡು ಏನಾಡ್ದೇರು ಸೆಮಿ ಸಾಲ್ದು ದಕ್ಕದ ಪೋದು ಟಿವಿ ಅದು ಎಂಕ್ಲೆ ಕೊರ್ಜೇರು ಆಟೋಕು ಸಲದ್ಯಾನು ಕಲ್ಪೊಡು ಬಂಡದು ಬಾರಿ ಒಂದು ಬತ್ತ ಮುಮ್ಮೆದು ಬತ್ತಂದು ಯಾನ್ ಇಂಚೆನೆ ಪೋಂದಿತ್ತೆ ಮಾತೇರ್ನಲ್ಲ ಒಟ್ಟಿಗೆ ಒಂಜಿ ಚೀಲ ಬತ್ತೊಂದು ಒಂದು ತೊಟ್ಟೆ ಬತ್ತೊಂದು ಅಲ್ತು ಬೋದು ಯಾನ್ ಬೇಲೆ ಒಪ್ಪೆದೆ ಡೈಲಿ ಯಾನ್ 15-20 ವರ್ಷ ಎರುಗಿಡಂಡಲೆ ಯಾನ್ ಒಂಜೇ ಇಲ್ಲ ಒಂಜಿ 27 ವರ್ಷ ಬೆಂತೆ ಒಂಜಿ ಆಚಾರ ಇಲ್ಲ ಧರ್ಮಪಾಚಾರಿ ಬಂದಿದ್ದಾರೆ ಕೊಟ್ಟದ ಬೇಲೆ ಕಂಗು ಬರ್ತನ ತಾರೆದ ದಪ್ಪುನ ಪೂರ ಮಲ್ತದೆ ಕಂಬಳದ ಪೋದಲ ಮಣದಾನಿ ಪೋದ್ ಬೇಲೆ ಅನ್ಪದೆ ರಜೆ ಬಂಡ ಕಂಬಳ ಬತ್ತನ ಮಾತ್ರ ಇನ್ನೊಂದಿನ ಎಲ್ಲ 2 ದಿನ ಮಾತ್ರ ಏನ ರಜೆ ಬಾಕಿ ದಿನಟ್ಟು ಪೂರ ಬೇಲೆ ಮಲ್ಪದೆ ಸ್ವಂತ ಏರುಲ ಇತ್ತಿನ ಎಂಕಲ್ಡ ದುಂಬುಡ್ದೆ ಯಾನ್ ಬರ್ರ ದುಂಬಲ ಕಂಬಳಾಗ ಎಂಕಲ್ ಏರು ಇತ್ತು ಆ ಪ್ರೀತಿಗೆ ಯಾನು ಎನ್ನ ಪಪ್ಪ ಮರನ್ ತೀರಿಯರು ತೀರ್ನಾಗದ ಮಂಡ್ಯರ್ ಬಂಡ ಏರು ಮಾರ ಬಲ್ಲಿ ಕಂಬಳಡು ಏರು ಜಪ್ರೋಡು ಕಂಬಳದ ಮಣ್ಣೆ ಬೇತೆ ಆ ನೀರ್ಲ ಬೇತೆ ಐಕಿತ್ತನ ಹತ್ತು ಧರ್ಮಲ ಉಂಡು
ಆ ಏರು ನಮ್ಮನ್ನ ಪುದರಡೆ ಜಪ್ಪಡೋಡು ಬೊಕ್ಕರ ನೀರು ಪಾಡ್ದು ಗಿಡಾರ ಬಲ್ಲಿ ನಮ್ಮನ್ನ ಸ್ವಂತ ಇರುತ್ತೆ ಈ ಗಿಡ ಒಂಜಿ ಕಂಬಳ ಪಾಡು ಕುಲ್ಲಡ ಅವು ಬೇತೈಸೈ ಅಲ್ಲ ಅಂಚದ ಏರು ನಿತ್ಯ ಎಂಕಲ್ 4 ಏರುಂಡು ಏನಡ ಎನ್ನ ಮೆಗ್ಗ್ಯಾಡ ರಡ್ಡು ಲಾಜಿ ಎರ್ಲುಲ್ಲ ಎಂಕಲ್ದ ಎಂಕಲ್ ಬಂಡ ಬೇತೆ ಇರು ಪಾಡ್ದು ಗಿಡ ಅವು ಜಕ್ಕ ದಯಬಂಡ ಎಂಕಲ್ ದುಂಬುದೇರು ಗಿಡ ಅದನ್ನ ಪೆರಂಗಾಲ್ದಲೆ ನಲ್ಪ ಫಸ್ಟ್ ಆತನ ಜೋಡಿಡಿ ಕಮೆಂಡ್ ಅದತ್ತು ಈರ್ನ ಇರಬಾರ್ದು ಎಣ್ಣೆ ಇರಬಾರ್ದು ಗಿಡ ಅದನ್ನತ್ತು ಜೋಡಿಡಿ ನಲ್ಪ ಫಸ್ಟ್ ಹಾಕದ ಪ್ರತಿ ಕಂಬಳ ಈತ ಜನ ಏರು ಕಟ್ಟದಿರತ್ತೆ ಮಾತ ಬಲ್ಲದಕ್ಕಲ್ ಮಲ್ಲ ಪೊರೊಲ್ಲೇರು ಪ್ರತಿ ವರಿ ಎಲ್ಲ ಏರು ಗಿಡ ಅದೇ ಅತ್ತೆ ಈರ್ ದಾಯ್ಪಂಡ ಆಯ್ತಾ ಈತ್ ಪಾತೆರೋಡಂಡ ಇರ್ನ ಪಿರಾವ್ದು ಒಂಜಿ ಶಕ್ತಿ ಇರ್ನ ಪಪ್ಪ ಅಂತ ಪಂಡೇರು ಇರ್ನ ಅಮ್ಮೇರತ್ತೆ ಆರ್ ಕೊರ್ನ ತಾದಿ ಉಂಡು ಈ ರೈಟ್ ಪೋತಿನಾರ ಪಪ್ಪನ ಬಗ್ಗೆ ಬಂದ ಯಾರನ್ನ ಪುದರ್ದ ಜೋಗಿ ಅಮ್ಮ ನಾಗೊಂದು ಬಂಡದು ಅಪ್ಪ ಪೊರನ್ ತೀರ್ನೆ ಒಂಜಿ 2 ತಿಂಗಳು ಆಡಿತ್ತೆ ದೇಪಂಡ ಎರು ಸಾಂಕೋನಿ ಪಂಡ ನಮ್ಮ ಒಂಜಿ ಬಾಲೆನ್ ತುಯಿನ ಆಂಡ ಇರ್ನ ಅಮ್ಮೇರತುಲ ಬಂಗದ ಕಾಲಡಲ ಒಂಜಿ ಎರುಕುಲೆನ್ ಸಾಂಕೋನಿ ದಯವಂಡ ಎಂಕ್ ತಿಕ್ಕುನೈತೆ ಬಂಗಾರ ಮಸ್ತ್ ಉಂಡು ಪದಕ ಪರ ತಿಕ್ಕುನುಂಡತೆ ಇತನ ಕೆಕ್ಕಲು ಬಾಡ್ರ ಬಂಗಾರಲ ಉಂಡೇನಡ ಆ ಬಂಗಾರಕ್ಕೆ ಬಯಕು ನತ್ತು ಇನಿ ಕಂಬ್ಳಡ್ ಪಾರ್ನಾಗ ಬಾರಿ ಪುದಾರ ಉಂಡು ಇತ್ಯದ ವಿಡಿಯೋ ಪೂರ ಆ ಕಾಲಡ್ ವಿಡಿಯೋ ಇಜ್ಜಾಂಡು ವಿಡಿಯೋ ಇಪ್ಪುಂಡು ಅವು ಎಂಕೆ ತಿಕ್ಕುನ ದಾಯ್ತನ ರುಣ ಇಜ್ಜಾಂಡು ತಪ್ಪು ಸರಿ ತೂಪು ಅಂಚಿತನ ಜನ ಕುಲ್ನಕ್ಕೆ ಬತ್ತಿಜೇರು ಇತ್ತಂಜಿ ಪಾರಿ ಬೆಟ್ಟಿಗೆ ಈತು ಸೆಕೊಂಡು ಪಾರಂಡು ಆತು ಸೆಕೊಂಡು ಪಾರಂಡು ಅಂತಾರೆ ಅವು ನಮನದಲ್ಲ ಪಾತೇರ ಇಜ್ಜಿ ದೇವಂಡ ಅವು ಇತ್ಯದ ಪರಿಸ್ಥಿತಿ ಅಂಚೆ ಉಂಡು ಆ ಕಾಲದ ಬೆಂದು ದ್ಯಾನು ಬಾಕಿದಕ್ಲೆ ಫುಡ್ ಇತ್ತೆ ಈರ್ನ ಲೆಕ್ಕ ಪೇಂಟ್ ಎಲ್ಲ ತಿಂದು ದತ್ತು ಬೈಕ್ ಇಡ್ಬೋದತ್ತು ಸ್ವಂತ ಇನಿಲಾಯಾನ ಏರು ಗಿಡದೆ ಮುರಲ್ನ ಗಿಡದೆ ಇನ್ನೊಂದು ಕಂಬಳ ಗಿಡ ಐತಿ ಎಲ್ಲ ಗಿಡ ಕೂಡ ಸತ್ಯ ಅಜ್ಪದ ನಿಗಂಡಿ ಆಣ ಡೊಂಗೆತ್ತು ನಿಗಂಟ ಅಂಡಿ ಅದು ಗೊತ್ತಾಪುಜ ಅಂಚೆ ಗೊತ್ತಾಪುಜ ನನ್ನ ಬಾಡಿ ಅಂಚೆ ಉಂಡು ಅಕ್ಕ ಇತ್ತೆಲ್ಲ 57 kg ಇಲ್ಲ ಅಪ್ಪಗಲ್ಲ 25 ವರ್ಷ 55 kg 57 kg ಇತ್ತೆಲ್ಲ ತೂಕುಂಡಲ್ಲ ಆ ಕೆಜಿ ತಪ್ಪಾರೆಜ್ಜಿ ಯಾನು ಒಣಸ್ ಮಲ್ಪಂದೆ ಕುಲ್ವೆ ಬೆನ್ಪೆ ಪೂರ ಮಲ್ಪ ಇಲ್ಲಲ್ಲ ಈ ತೀರ್ಲೇನು ಸಾಂಕ್ ಬೇ ಪೂರ ಮಲ್ಪೆ ದೆಕ್ ಬೇ ಪತ್ತು ಬೇ ಕುಡುಮೆ ಎತ್ತುಗೋರ್ಪೆ ಪೂರ ಬೆಲೆ ಅಲ್ಪ ಆಯ್ತಾ ಅತ್ತ ಈರ್ ಇಂಚ ಉಲ್ಲರಂದು ಆಂಡ ಸರಿ ಇತ್ತದ ಜವನೇರ್ ಎಂಚ ಉಲ್ಲೇರು ಬಂಡ ಇತ್ತದ ಕವರ್ ಮಾಡ್ಬೇರು ಪೂರ ಕಾರ್ಗ್ ಅತ್ತೆ ಕವರ್ ಪಾಡು ನತ್ ಜೀವ ತಗ್ಗ ಇರಕ್ಲಿಕ್ಕೆ ದಾದ ಮಲ್ಪೋಡುಂದೆ ತಾದಿ ತೋಜೊಂದಿಜ್ಜಿ ಜೋದಿ ಬಂಡ ಇಲ್ಲದಕ್ಲು ಇತ್ತದ ಜವನೇರ್ ಏನು ಬಂಡ ಒಂಜಿ ಕಂಬಳ ಎರುಗಿಡ ದುಡ್ಲ ಕೊರ್ಪೇರೆ ಅಕ್ಕ ಪುದರ್ಲ ಉಂಡು ಆ ಪುದರ್ನ ಒರ್ತೊಂದು ಬರ್ಪಣ ಉಂಡತೆ ಬಾರಿ ಮಲ್ಲ ಧರ್ಮ ಅಂದ್ ಇನಿ ದುಡ್ಡು ಬಾರನತ್ತ ಕರೆಕ್ಟ್ ಅಂದ್ ತೂಪುನಾರು ಬೇತೆ ಇಪ್ಪು ಬೇರು ಅಲ್ಲ ಮೀ2 16 ಸೆಕೆಂಡ್ ಬಾರ್ದೆ ಸೆಕೆಂಡು ಏನಾರ ಬಾರಾಡಿ ಕಂಬಳಾಡು 57 ಸುತ್ತು ಬಾರ್ದೆ ಅಕ್ಕ ಎಷ್ಟು ಸುತ್ತು 57 ಸುತ್ತು ಬಾರ್ದೆ 4 ಜೊತೆ ಇರುಕುಲ ಫಸ್ಟ್ ಮೆಡ್ಲ್ ಹಾಕಿದೆ ಈರ್ ಒಂಜಾವೇನ್ ದೇವರ ಲೆಕ್ಕನೆ ಪ್ರೀತಿ ಪೂರಲ ಬೋಡಕ್ಕ ನೇ ಒಂಜಿ ಏನ ಗೊತ್ತುಂಡೆ ಒಂಜಿ ಪ್ರೀತಿ ಬರ್ಪುಡು ಒಂಜಿ ಎರು ಸಾಂಕಂಡ ಎಂಚ ಅಂದ್ ಆ ಎರು ಸಾಂಕದವರಿಯ ಕೊರ್ನಾಗಲ್ಲ ಕೊರಿ ಬುಕ್ಕ ಬೇರಿ ಪೂಜಾರ ಬಲ್ಲಿ ಅಕ್ಕ ತೆಂಜಿ ಎರು ಮಾರಿ ಅನ್ನ ಪದವಾಗ ಎರು ಮಾಡ್ದೆ ದೂಜಾನು ಅಜ್ಪತ್ತೇನ್ ಮ್ಯಾಡ್ಲ ಹಾಕದಂದು ಆಕಲ್ನ ಕಂಬ್ಳಗೆ ಏನು ಜತುಜಿ ಅವು ನಂಬಿಕೆ ಪಿರಬಹುದು ನೀರು ಎಪ್ಪುಣ ಅವು ಎಣ್ಣೆರು ಅತ್ತ ಹೆಂಗೆ ದುಡ್ಡು ಕೊಡ್ತೀರಕ್ಕ ಹೆಂಗೆ ಕ್ಯಾಸ್ ಕೊಡ್ತೀರಿ ಪತ ಬೋತೀರಿ ಆ ಪುದಾರಿಗೆ ಹುಷಾರಿ ಜನಕ್ಕೆ ಇಲ್ಲಡೆ ಕೊನೋಸ್ತೀರಿ ಸರಿ ಮಲ್ತು ಕಡಪಡ್ತೇವೆ ಕೂಡ ಆಯ್ತು ಮರಿ ಆಯ್ತು ಗಿಡ ಒಜ್ಜಿಯರಿಗೆ ಆಂಡು ಕೈದಾಂಡು ಅಲ್ಲ ಐಕ್ ಮನ್ಪ ರುಣ ಅಣ್ಣ ಇರ್ನ ಒಂಜಿ ಪ್ರೀತಿ ಉಪ್ಪುಂಡು ಪ್ರೀತಿ ಎಂಕಲ್ನ ಒರ್ತು ನಾವು ಎಂಕಲ್ನ ಊರ್ದ ಪುದಾರ್ಲ ಒರಿತುಂಡು ಎಂಕಲ್ನ ಅಪ್ಪ ಅಮ್ಮನ ಪೂರ ಒರಿತುಂಡು ಜನಕ್ಕುಲೇನ ಬಂಡ ಅವಳ ತಿಂಬಿ ಜವನೆಲ್ಲಿ ಪಾರ್ನೆ ಎರು ಎಂಕಲ್ನ ಅನ್ನ ನಮಗೆ ಎರು ಸುದ್ದಿ ಬಂಡದು ಆಯ್ ಬಂಡ ಏನು ಗೊತ್ತೈತೆ ಒಂಜಿ 20 ವರ್ಷ 25 ವರ್ಷದ ಜವನೆ ಆಯ್ತೆ ಇವ ಎರು ಕೊರ್ನಲ್ಲ ಪಾರೋಡೈ ಏನಾಡ್ದು ಆಪುಜಿ ಬಂಡ್ರೆ ಅಲ್ಲಿ ಅಂಡ ಒಂದು ಇರ್ನ ಪೀಳಿಗೆಗೆಲ್ಲ ಕಂಟಿನ್ಯೂ ಆವೊಂದುಂಡು ಅತ್ತ ಅಕಲ್ಡ ಏನು ಪನ್ಪಣೈತೆ ಇಲ್ಲೇ ಜವನೆ ಇಲ್ಲೇ ಮುಲ್ಪ ಬರೀ ಎರು ಕೊರ್ನ ದಾನ ಎಂಚ ಗಿಡ ಆವು ಒಂದು ಗೊತ್ತು ಬೋಡು ಅಂದ ಅವೇ ಪನ್ಪುನಿ ದಯಪಂಡ ದುಂಬು ಇರ್ನ ಇರ್ನ ಪೀಳಿಗೆಲ್ಲ ದುಂಬು ಕನ ಒಂದುಲ್ಲ ರಕ್ಲೆ ಸಪೋರ್ಟ್ ದಾಖಲೆ ಪನ್ಪಣ ದಯ ಗೊತ್ತು ನೋಡಿ ಬಲ್ಲು ದಕ್ಕನಲ್ಲ ಏನು ಪನ್ಪ ಅವು ಸರಿ ಅತ್ತಿ ಎರು ಗಿಡೈನ ಇಂಚೆ ಗಿಡ ಇಂಚೆ ಆಪುಂಡು ಒರಿ ನೆರ್ಪೆಂದ ಅನ್ಪಣ ಇಷ್ಟೇ ಬರ್ಪುಜಿ ಅಕ್ಕ ಇತ್ತೆ ನಿಕ್ಲು ಮೈ ಕಡೆ ಹೆಂಗ್ ಪಾತ್ರ ಸುಲಭ ತೇರಾಪುಂಡ ಕಲಟ್ಟೆ ಇಂಚೆ ನಡಪಣ ಏನು ಎಂಜ ಮಂಡೆ ಮಾತ ಜನ ಕುಲ್ಲೆಂಗೆ ಉಪಕಾರ ಆತೇರು ಏರುತ್ತೆ ದನಿಕುಲ್ ನಾಕಲು ಏರು ಬುಡುಪು ನಾಕಲು ಬಾಲ್ದಿ ಬತ್ತು ನಾಕಲು ಎನ್ನಂಜಿ ಪೇಮಾಲಿ ಪಂಡ ಕಂಬಳದ ಹಾಕಲ್ಡ ಏನಡ ಇತ್ತು ನಾತು ಕೊಂಡಾಟ ಯಾನ್ ಗಿಡದನ ಏರುತ್ತ ದನಿಕುಲ್ ನಾಕ್ಲಿಗೆ ಪ್ರತಿ ವರಿಯಾಗಲಿ ಏನು ಮ್ಯಾಡ್ಲ್ ಮಾಡ್ತು ಕೊಡ್ತಾರೆ ಕಂಬಳಾಡಿತ್ತು 7 ಜನ ಏರು ಕಟ್ಟಿದೇರು 6 ಜನಕ್ಕೂ ಎನ್ನ ಮ್ಯಾಡ್ಲ್ ಅವು ಎನ್ನತ್ತು ಈ ದೇವೇರು ನಂಜಿ ಪುಂಜೋಡೆ ಹೆಂಗೆ ಮ್ಯಾಡ್ಲಾತನ ಈರೇನ ಈರ್ನ ಏರುತ್ತ ಪುದರ್ದ ಹೆಂಕ್ಲ ಏರುತ್ತ ಪುದರ್ ರಾಜ್ಯ ಎಲ್ಲ ದಾಸೆ ಎಲ್ಲ ಬೊಕ್ಕ ಎಲ್ಲಿಯ ರಾಜ್ಯ ಕೂಡ ಬೊಕ್ಕೊಂಜ ಆಯ್ತಾ ಲಕ್ಕಿನ್ ಪುದರ್ದಿತ ಇತ್ತ ಓವೇನು 95 ಐತೆಗ್ ದಾಸೆ ಎಲ್ಲ ರಾಜ್ಯ ಎಲ್ಲ ಬೊಕ್ಕೊಂಜಿ ಎಲ್ಲಿಯ ರಾಜ್ಯ ಬೊಕ್ಕೊಂಜಿ ಆಯನ ಮೆಗ್ಗ್ಯ ನಂಜಿ ದಾಸೆ ಇರ್ನ 6 ಪ್ಯಾಕ್ ದ ಬಗ್ಗೆ ಬಾರಿ ಒಂಜಿ ಅಭಿಮಾನಿಲುಲ್ಲೇರ ಅಂಡ ಇರಿತ್ತೆ ಆತ್ 6 ಪ್ಯಾಕ್ ತೋಜಾವನ ಆತು ರೆಡಿ ಆತು ಜರು ನನ್ನ ರೆಡಿ ಆವೋಡು ಇರ್ನ ಒಂಜಿ ಈ ಕಲೆಕ್ ಎಂಕುಲು ಕುಡೋರ ಗೌರವವನ್ನು ಸಲ್ಲಿಸೋದು ಸೊಲ್ಮೇನು ಪನೊಂದಿಲ್ಲ ನಿಖಿಲ್ ನಂಚಿನಕಲು ಈ ಮಣ್ಣದ
ಎಂಕಲ್ ಅಂಚನಕ್ಲೆಗ್ ಮಾರ್ಗದರ್ಶನ ಈ ಕಲೆಕೊಂಜ ಮಾರ್ಗದರ್ಶಕರು ಬಾರಿ ಖುಷಿ ಆಂಡಿಯರ್ನೊಟ್ಟಿಗೆ ಪಾತಿರದು ಕಂಬಳ ಒರಿಪುಗ ಕಂಬಳ ಅಂಚೆ ಗೊತ್ತಿನಾಕ ಪ್ರತಿ ಜನಲ ಒರಿತೊಂದು ಬರಡು ಏರು ಬುಡುಪುನಾಕಲ್ಲ ಇಡೀ ಸಂಸಾರ ಅನ್ಪೇನ ಗೊತ್ತುಂಡೆ ಒಂಜೇ ಕರತ್ತ ಗಂಜಿ ಐಟ್ ವಿಸತಾಂಸ ಇಪ್ಪರ ಬಲ್ಲಿ ಕೋಪದಾಂಸ ಇಜ್ಜಿ ಕಂಬಳಡು ಏರು ಕಟ್ಟಿ ಬುಕ್ಕ ಒಂದನಿಗೆ ಕಂಬಳ ಹಾಕು ನಾವು ಐಕ್ಲಿ ಬಿಡ್ತಾನ ಪ್ರಾಣಿಲೆ ಎಂಕ್ಲೆ ಗತ್ತು ಆ ನೀರು ಹಾಕೊಂಡು ಎಣ್ಣೆರು ಹಾಕಜ್ಜಿ ಅವು ದಾಲ ಇಜ್ಜಿ ನೆಟ್ಟು ದೇವಂಡ ಒಂಜೇ ಅಪ್ಪನ ಜೋಕುಲ್ಲೆ ಕೊನೆ ಬೋಡಿ ಕಂಬಳ ಅನ್ಪಣ ಏನ ಗೊತ್ತುಂಡೆ ಆ ಕಂಡದ ನೀರು ಅಮೃತ ಈ ಕರೆತ ನೀರು ಪಡಿಕೆ ಮೈಪುಂಡಿಯರು ಅಂಬಿಪಾಡುಂಡು ಜನಕ್ಕುಲ್ನ ಕಾಯಿಲೆ ದಾಖಲು ಕರೆಕ್ಕೆ ಜಪ್ಪೇರು ಅವೇ ನೀರು ಎಂಕುಲು ಪರ್ತಾ ಕಾಯಿಲೆ ಬರ್ಪುಣಿತ್ತು ನಾವು ಎಂಕು ಬರೋಡಿತ್ತು ಅವು ಕಂಡದ ನೀರು ಎಂಕುಲು ಪರ್ತನ ಏನು ಪರ್ತೆ ಅವೇ ನೀರು ಪಡೆದು ಎರುಗಿಡದೆ ಒಂಜಿ ಕಚ್ಚೆ ಬಿಚ್ಚೆ ಅಂದೆ ಬಾರಾಡಿಡು 4 ಎರುಳಗಿಡದೆ 57 ಸುತ್ತು ಪಾರ್ನ ಬಂಡ ಇತ್ತದಾಗಲೇ ರೆಸ್ಟ್ ಬೋಡು ಕಂಬಳಾಡು ಒಂಜೇರು ಸಾಲು ಬುಂಡ 1.5 ಗಂಟೆ 2 ಗಂಟೆ ಕಾಪು ಬೇರು ಆಗ ರೆಸ್ಟ್ಗೆ ಈ ಕಂಬಳದ ಒಂಜಿ ಪ್ರೀತಿ ಅವು ಎಂಚಿನ ನೀರು ಇರ್ನ ಜೀವದಲ್ಲ ಉಂಡೊಂದು ಪಂಡರ ಅವೇನ ನಿಕುಲು ಪ್ರೀತಿಡು ಒಂಜಿ ಅಮೃತ ಆ ಒಂಜಿ ಅಮೃತ ಇರ್ನ ನೆತ್ತೆರ್ದ ಉಲೈಡೆ ಉಂಡು ಇನ್ನಿಲ ಉಂಡು ಆ ನೆತ್ತೆರಡು ಯಾನ್ ಪಾರ್ತನ ಇನ್ನಿಲನ್ನ ಎನ್ನ ಊರ್ದು ತಾಕತ್ ಬಂಡ ಏನ ಒಂಜಿ ಪಂಡಿಜನೆ 300 ಮ್ಯಾಡ್ ಮಲ್ಪೊಡನಂಡ ಎನ್ನ ಊರ್ದ ದೇವೇರು ಎನ್ನ ಊರ್ದ ದೈವಲು ಎನ್ನ ಊರ್ದ ಅಭಿಮಾನಿನಕಲು ಅತ್ತನ ಏನ ಇನಿ ಏರು ಕಟ್ಟದ ಕಂಬಳಾಗ ಎರು ಜಪುಡ್ಬೆ ಅಂದ್ ಬಂಡ ಸ್ವಂತ ಏರು ಕಟ್ಟದ ಜಪುಣ್ಣ ಗಿಡವಣ ಹಾಕಲ್ಲ ಎಂಕುಲೆ ಮರ ಸುತ್ತನ ಹಾಕಲ್ಲ ಎಂಕುಲೆ ಸಾಂಕುನ ಹಾಕಲ್ಲ ಎಂಕುಲೆ ನೆಟ್ಟು ಬೇತಕಲ್ನ ಏರೋನು ಗಿಡ ಹೊಂದಿತ್ತಿನಾರು ಈರೇ ಇನ್ನೀತ ಬೇತೆ 300 ಮ್ಯಾಡ್ಲು ಮಲ್ತನ ಇನಿ ಸ್ವಂತ ಏಕಾಲ ಎತ್ತು ಬಂಡೇರು ಕಡಂಬೇರು ವಿಜಯರು ಸ್ವಂತ ಏರು ಕಟ್ಟದ ಈ ವರ್ಷ ಏರು ಗಿಡ ಅದನ್ನ ರವೆಣ್ಣೆ ಇನಿ ಸ್ವಂತ ಏರು ಕಟ್ಟದ ಏರು ಗಿಡ ಬೇರೆ ಅಲ್ಲ ಅವು ಐಕ ಅಭಿಮಾನಿ ಅಜಿಪ್ಪ ವರ್ಷ ಅಜಿಪ್ಪ ವರ್ಷ ಏರು ಉಂಡೆ ಎಂಕಲ್ದ ಅಜಿಪ್ಪ ವರ್ಷಡಲ ಒಂಜಿ ತಾಕತ್ತ ಪ್ರೀತಿ ಮುರಲ್ಲ ಭಾರಿ ಅತ್ತಿ ಮುರಲ್ಲ ಬಾರ್ದೆ ಮುರಲ್ಲ ಬೈಟ್ ಏರುಟ ಸೋತನು ಒಂಜಿ ಪಾಯಿಂಟ್ ಸೋತನು ನೆಟ್ ಒಂಜಿ ಪಾಯಿಂಟ್ ಕಂಬಳ ಅಂಡ ಇತ್ತಲೈತಿ ಈ ತೀರ್ಲು ಪಾರ ಬತ್ತೆ ಬಲ್ಲದ ಮಲ್ಲಲ್ಲ ಇನ್ನಿಲ್ಲ ಅನ್ಸುತ್ತೆ ಇಡಬೇ ತೀರ್ನು ಬಲ್ಲು ದಕ್ಕಂದ ಇಡಬೇ ಈರೊಂಜಿ ಆಲೋಚನೆ ಮನ್ಪಲೆ ಏಜೆಂಡ ಈರೊಂಜಿ ಕೂಲಿ ಬೇಲೆಗೆ ಪೋಂದಿತ್ತನಾರ ಅಂದ ಯಾನ್ ನಿಜವಾದ ಜಿಲ್ಲಾ ರಾಜ್ಯೋತ್ಸವ ಅವತ್ತಕ್ಕೆ ಯಾನ್ 15 ವರ್ಷ ಕೈಕಂಜಿ ಮೇತನೆ ಏತ್ ವರ್ಷ ಒಂಜೇ ಇಲ್ಲ 15 ವರ್ಷ ಕೈಕಂಜಿಲ ಮೇತದು ಸಾಲೆಗ್ ಪೋವಂದೆ ಈತ್ ಮ್ಯಾಡ್ಲಿ 300 ಮ್ಯಾಡ್ಲು ಮಲ್ಸೇನ್ ಮಂಡೆ ಎನ್ನ ಊರ್ದ ದೇವೇರ್ನ ಎನ್ನ ಊರ್ದ ಅಭಿಮಾನಿಲಕ ಜನಕುಲು ಪ್ರತಿ ಒಲೆಲ್ಲ ಬತ್ತನ ಇರು ಕಟ್ಟುನಾಕಲ್ಲ ಗಿಡುಪುನಾಕಲ್ಲ ಎನ್ನೊಟ್ಟು ಗಿಡುಪುನಾಕಲ್ಲ ಇತ್ತದ ಜವನೆಲ್ಲ ಬತ್ತು ಕಾರ್ ಬತ್ತು ಹೋಗ್ಯಾರ ಅವು ಎಂಕ್ ಸಂತೋಷ ಅತ್ತು ಎನ್ನ ಊರಿಗೂ ಈ ಊರ್ದ ಭೂಮಿಗೆ ಅಕಲ್ ಕಾರ್ ಬತ್ತನ ಎನ್ನ ಹತ್ತು ಎಂಕ್ ಬತ್ತದ ಕಾರ್ ಅಡ್ಡ ಬೂರ್ನಾಗ ಅವು ಎಂಕತ್ತು ಮುಲ್ತ ದೇವೇರಿಗೆ ಇದು ಎಂಕ್ಲು ಒಂದು ಮಣ್ಣು ಉಂಡತೆ ಒಂದು ಮಣ್ಣು ನಮನತ್ತು ನಮ್ಮ ಎಂಕುಲು ಪುಣೆ ನೆಟ್ಟಿ ಒಂದು ಅವು ಎಡ್ಡೆ ಮನ್ಪುಣ ಈ ಮಣ್ಣು ನಾತೆ ಅಜಿಪ್ಪ ವರ್ಷದ ಪ್ರಾಯಡ್ಲ ರವಿಯಣ್ಣ ಈರ್ನ ಒಂಜಿ ಕಂಬಳದ ಮಿತ್ತದ ಪ್ರೀತಿ ಉಮೇದ ಅಭಿಮಾನನ ತೂನಗ ಆ ನಿಕಲು ಪಾಡ್ದು ಕೊರ್ ನಂಚಿತಿನ ತಾದಿಡು ಇತ್ತೆದಕ್ಕಲ್ಲ ನಡಪಡು ನನಲ ನಮ್ಮ ಕಂಬಳ ಮಲ್ಲ ಪುಗಾರ್ತೆನು ಪಡೆಯಾಡು ನಮ್ಮ ಮಣ್ಣದ ಕ್ರೀಡೆ ಒರಿಯಾಡು ಪಂತ ಎಂಕುಲು ಈ ಮೂಲಕ ಆಶಯ ವ್ಯಕ್ತಪಡಿಸೋದಿಲ್ಲ ಸೊಲ್ಮೇಲು ಇರೆಗೆ ನಿಖಿಲ್ ಬತ್ತನಾಕ್ಲೆಲ್ಲ ಮಾತಾಡಲ್ಲ ಈ ಊರ್ದ ಜವನೇರು ನನಲ ಎನಲೆ ಕೊನೆ ಪುದಾರ್ ಮಲ್ತದ ಆ ಸ್ಟೇಜಿಗೆ ಅಕ್ಲು ಬರ್ಪಿಲೆ ಗೌಡ ಅಕ್ಲ ಊರ್ದ ಪುದಾರ್ನ ಅಕ್ಲು ಒರಿಪೋಡು ಶಾಶ್ವತವಾದ ಪಾರ್ನಾಥ ಪಾರಿ ಅಕ್ಕ ನನದ ಜೋಕುಲು ಐನಿ ಕೊನತ್ತದ ಉಂತೆ ಇರಂಡೆ ಎನ್ನ ಅಭಿಮಾನಿನ ಜೋಕುಲು ನಿಖಲ್ನ ಮಾರ್ಗದರ್ಶನ ಒಪ್ಪಡು ನಿಖಲ್ನ ಪೀಳಿಗೆ ಉಂಡು ಎಂಕಲಾಗ್ಲಿ ಸಂತೋಷಡು ಅಕ್ಲು ನಲ್ಲಾತ ಜವನೇರು ಉದ್ದಾರ ಆವಡು ಬಂಡದ ಎಂಕುಲು ದೇವರಡ ಪ್ರಾರ್ಥನೆ ಮಾಡ್ಕೊಂಡು ದೇವಣ್ಣ ನಿಕ್ಲೇಗಿಲ್ಲ. ಕ್ಯಾಮ್ರಾ ಪರ್ಸನ್ ಕವಿರಾಜ್ ನೊಟ್ಟಿಗೂ ಹೇಮಾ ಜಯರಾಮ್, ಸುದ್ದಿ ನ್ಯೂಸ್, ಪುತ್ತೂರು. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್.